Habibi, come to Dubai. ಯಾ ಮಾತ್ರೆಗಳು ನಮಸ್ಕಾರ ಇನಿ ಎಂಕ್ಲು ದುಬೈಡುಲ್ಲ ಸೊ ದುಬೈಡ್ ಮಾತ ಎಂಕ್ಲು ಇನಿ ಫುಲ್ಲು ತಿರ್ಗರೆ ಇಲ್ಲ ತೂಕ ಒಡೆ ಮತ್ತು ಪೋಪಂದು ತೂಕ ಕೆಲವು ಕಡೆ ಮಾತ ಪ್ಲ್ಯಾನ್ ಪಡ್ದ ತೂಕ ನಿಗಲೇ ನಾನು ಫಸ್ಟ್ ದ ಮ್ಯೂಸಿಯಂ ಆಫ್ ದ ಫ್ಯೂಚರ್ ಅಡೆ ಪೋಂದಿಲ್ಲ. Think of Museum of the Future ಬೋದಿಲ್ಲ Museum of the Future ಮುಂದೂಪಿನ Museum of the Future ಬಿಲ್ಡಿಂಗ್ ಈ ಬಿಲ್ಡಿಂಗ್ದ ಫುಲ್ಲು ಗೋಡೆಡ್ ಪೂರ ಅರಬಿಕ್ ವರ್ಡ್ಸ್ ಪೂರ ಬರೆತೀರು. ಒಂದು ದುಬೈದ ಶೇಖ್ ಮೊಹಮ್ಮದ್ ಬಿನ್ ರಶೀದ್ ಅಲ್ ಮಕ್ತೂಮ್ ಅರ್ನ ಒಂಜಿ ಕವನದ ಒಂಜಿ ಮೂಜಿ ಉಲ್ಲೇಖನ ಮುಲ್ಪ ಕ್ಯಾಲಿಗ್ರಫಿ ಪಂದ್ ಮುಲ್ಪ ಬರೆತೀರು. ಈ ಟವರ್ದ ಉಲೈಡ್ ನಮ್ಮ ಈ ವರ್ಲ್ಡ್ 50 years ಬೊಕ್ಕ ಎಂಚ ಆಪುಂಡು ಪೂರ ಪಂದ್ ಪ್ರಾಕ್ಟಿಕಲ್ ಅದು ಪೂರ ತೊಜಪಾದೇರು ತೂಕ ಪೋಯಿ ಉಲೈಗ್ ಏನು ಮಾತಾ ಉಂಡಂದು ತೂಕ ಕ್ಯಾಪ್ಸೂಲ್ ಲಿಫ್ಟ್ ಕ್ಯಾಪ್ಸೂಲ್ ಮಸ್ತ್ ಫುಲ್ ರಶ್ ಉಂಡು. ಒಂದು 50 ರಶ್ ಐತೆ ಐಡಿಯಾ ಬರೋದು ನಮ್ಮ ಆನ್ಲೈನ್ ಡೇ ಬುಕ್ ಮತ್ತು ಪರಡಪ್ಪಡು ಎಂಕಲ್ಲಿ ನೀ ಡೈರೆಕ್ಟ್ ಬರ್ತೀನಿ. ಸೊ ಇನ್ನು ಎಂಕಲ್ಲಿ ಈಗ ಉಲೈ ಪೋರೆಗೆ ಆವಂದಿಚ್ಚಿ ಫುಲ್ ರಶ್ ಉಂಡು. ದುಬೈ ಪುರ ಕಾಲಿ ಕೈ ಪಸ್ ನಾನು ನೀರು ತನ್ನ ತೆಗಿ ಬರ್ಕೊಂಡು ಕಾಲಿ ಕೈ ಬರ್ತೇನೆ ನಾನು ಬಲಣ್ಣ ನೀರು ಪಾದ ಬರೇ ಬೆಲೆ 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 ಮತ್ತೆ ಮ್ಯೂಸಿಯಂ ಆಫ್ ದ ಫ್ಯೂಚರ್ದ ಗುರಾಯ್ಡ್ ಏನು ಮಾತು ಉಂಡಂದೆ ನನಗೆ ನೆಕ್ಸ್ಟ್ ವೀಡಿಯೋಡು ನಾನು ಶೋ ಮಲ್ಪೆ ನಿಗಲಿ ತೋಜಾವೆ. ಒಂದು ದುಬೈದ ಮೆಟ್ರೋ
ಮೆಟ್ರೋ ಸ್ಟೇಷನ್ ಇಂಕಲ್ಲು ಮೆಟ್ರೋ പോകുന്നില്ല ಮೆಟ್ರೋ എടുത്തുക ദുബൈത്തെ ಮೆಟ್ರೋ ಎಂಚುಂಡು ಒಂದು Here. The next station is Financial Center. ಇಂಕಲ್ತೆ ಡೈರೆಕ್ಟ್ ಸೀದಾ ದುಬೈ ಮಾಲ್ ಮತ್ತು ಉಲಾಯ್ പോകുന്നിಲ್ಲ ದುಬೈದ ಮಾಲ್ ದುಲೈಡ್ ಮತ್ತು ಏನ ಮತ್ತು ಒಂದು ತೂಕ ದುಬೈ ಮಾಲ್ ದುಲೈ ಬೈದ നടന്ന് സാക്കാണ് മാത്ര നിങ്ങളത്തെ ദുബായ് അക്വേറിയം പോകുന്നല്ലോ അക്വേറിയം ದುಬೈ ಮಾಲ್ ದುಲೈ ಕಂಪ್ಲೀಟ್ ಆದ ತಿರುಗಿರ ಸಾಧಾರಣ ಒಂಜಿ ವಾರ ಬೋಡ ಅಂದು ಪಂಡ ನಿಗಿಲೆ ಯೋಚನೆ ಮಾಡ್ಕೊಂಡ ದುಬೈ ಮಾಲ್ ಏತ್ ಮಲ್ಲ ಉಪ್ಪು ಬಂದು ಈ ಮಾಲ್ ದುಲೈ ಪ್ರತಿ ವರ್ಷ 54 ಮಿಲಿಯನ್ ಜನ ಟೂರಿಸ್ಟ್ನಾಗ ಬರ್ತಾರೆ ಈ ಮಾಲ್ ದುಲೈ 1200 ಪ್ಲಸ್ ಶಾಪುలు ಪುರ ಇಲ್ಲ ಈಗ ದುಬೈ ಮಾಲ್ ಬರ್ತಂಡ ಅಲ್ಬೇಕ್ ಚಿಕನ್ ನ್ಯಾಕೆಟ್ಸ್ ಮಾತ್ರ ಟ್ರೈ ಮಲ್ಪಿ ಮಸ್ತ್ ಆಯ್ಕೊಂಡು ಮಸ್ತ್ ವೆರಿ ಟೇಸ್ಟಿ ಮಸ್ತ್ ಆಯ್ಕೊಂಡ ಬೇಟ ಅಲ್ಬೇಕ್ ಒಂದು ದುಬೈ ಮಾಲ್ ಉಪ್ಪುನ ವರ್ಲ್ಡ್ ದ ಬಿಗ್ಗೆಸ್ಟ್ ಅಕ್ವೇರಿಯಂ ಈ ಅಕ್ವೇರಿಯಂದೊಳಗಡೆ ಸಮುದ್ರದ 300 ಬಗೆದ ಜೀವಿಲು ಈ ಅಕ್ವೇರಿಯಂದೊಳಗಡೆಲ್ಲ ಈ ಅಕ್ವೇರಿಯಂ 51 ಮೀಟರ್ ಉದ್ದ ಅಂಚನೆ 20 ಮೀಟರ್ ಸಗಲ ಅಂಚನೆ 11 ಮೀಟರ್ ಎತ್ತರ ಆಯ್ತಂಚನ ನೀರೇತು ಪೂಲೈಡು ಈಗಲೇ ಲೆಕ್ಕ ಪಾಡ್ಲ ನೀರೇತು ಉಪ್ಪಂದು ಅಂಚನೆ ಈ
ಅಕ್ವೇರಿಯಮ್ದ ನಮಕ್ ಉಲಾಯಿಲ ಪೋಲಿ 48 ಮೀಟರ್ಸ್ ಒಂಜಿ ಸುರಂಗ ಉಂಡು. ಆ ಸುರಂಗದ ಉಲಾಯಿ ಪೋಲಿ ನಮಕ್ ಅಂಚನೆ ಅಕ್ವೇರಿಯಮ್ದ ಉಲಾಯಿ ಗ್ಲಾಸ್ ಬಾಟಮ್ ಬೋಟ್ ಉಂಡು. ಆ ಬೋಟ್ದ ಮೂಲಕ ನಮ್ಮ ಅಕ್ವೇರಿಯಮ್ದ ಉಲಾಯಿಲ ನೀರ್ದ ಉಲಾಯಿಲ ಪೋಲಿ ನೆತ್ತ ಉಲಾಯಿ ಪೋರೆ ಚಾರ್ಜ್ 120 dirhams. ಅಂಚನೆ ದುಬೈ ಮಂಗಳೂರು ಒಂಜಿ ಫಾಲ್ಸ್ ಉಂಡು, ಬಿಗ್ಗೆಸ್ಟ್ ಫಾಲ್ಸ್. ಇದೇ ಬತ್ತಿನ ಸಿಕ್ಕುನಿ ನಮ್ಮ ಬದಿಡೆಪ್ಪುನು ಬುರ್ಜ್ ಖಲೀಫಾ, ದ ವರ್ಲ್ಡ್ ಟಾಲೆಸ್ಟ್ ಬಿಲ್ಡಿಂಗ್ ಬುರ್ಜ್ ಖಲೀಫಾ ಅಲ್ಪನೆಪ್ಪುನು. ಬುರ್ಜ್ ಖಲೀಫಾ ಈಗ ತೋರಿ ಬುರ್ಜ್ ಖಲೀಫಾ ಬಿದ್ದೇನಿ. ಬುರ್ಜ್ ಖಲೀಫಾದ ಹೈಟ್ 222 ಮೀಟರ್ ಹೈಟ್ ಉಂಡು. ಅಂಚನೆ ನೆಟ್ 163 ಫ್ಲೋರ್ ಉಂಡು. ನೆತ್ತ ದನಿ ಎಮರ್ ಪ್ರಾಪರ್ಟೀಸ್ ಅಂಚನೆ ಒಂದು 2010 ಓಪನ್ ಆತದು. ಒಂದು ಬುರ್ಜ್ ಖಲೀಫಾ ಮಲ್ಪರೆ ಕಾಸ್ಟ್ ಪ್ರೈಸ್ ಕೆಂಡ ತರದಿರುಗು 1.5 ಬಿಲಿಯನ್ ಆತದು. ಕಾಸ್ಟ್ ಪ್ರೈಸ್ 1.5 ಬಿಲಿಯನ್ಸ್. ಬುರ್ಜ್ ಖಲೀಫಾ ತೋಲೆ ಪೋರೆ ನಮ್ಮ ಆನ್ಲೈನ್ ಟಿಕೆಟ್ ಮಲ್ಪೊಡು ಹಾಕೊಂಡು ಒಂದು 124 ಫ್ಲೋರ್ ಕೂಡ ನಮಕ್ ಬುಡ್ಪೇರು. ಆನ್ಲೈನ್ ಮಲ್ತು ನಮ್ಮ ಮಸ್ತ್ ನಮ್ಮಂತ ಆಫರ್ಡ್ ಪುರಪ್ಪುಡು. ನಾರ್ಮಲಿ ಅದು 150 dirhams 200 dirhams ಪುರಪ್ಪುಡು. ಇಂಡಿಯನ್ ರುಪೀಸ್ ಕನ್ವರ್ಟ್ ಮಲ್ತುಂಡ 2500 3000 4000 ಇಂಚ ಪುರ ಆಪುಂಡು. ಅಂಚನೆ ನೆಕ್ಸ್ಟ್ ವೀಡಿಯೋಡು ಬುರ್ಜ್ ಖಲೀಫಾ ಇನ್ಸೈಡ್ ದ ಪುರ ವ್ಯೂಸ್ ದ ವೀಡಿಯೋಸ್ ನಾನು ಅಪ್ಲೋಡ್ ಮಲ್ಪೆ. ದುಬೈಗೆ ಮತ್ತು ಮಸ್ತ್ ಜನ ಪುರ ವಿಸಿಟಿಂಗ್ ಬರ್ಪೇರು. ಅಂಚನೆ ಜಾಬ್ ಪೂರ ನಾಡ್ರೆ ಪೂರ ಮಸ್ತ್ ಜನ ಬರ್ಪೇರು. ಕೆಲವರು ಬೇಲೆ ತಿಕ್ಕಂದು ಪೂರ ರಿಟರ್ನ್ಸ್ ಹೋಗ್ಪೇರು ಅಂತ ಪ್ಲ್ಯಾನ್ಡ್ ಎಲ್ಲ ಬರ್ಪುಜೀರು. ಸೊ ಅಂಚಿನಾಗಲೇ ಪೂರ ಎಂಚ ಪೂರ ಬರೋಡು ಎಂಚ ವಿಸಿಟಿಂಗ್ ಮಲ್ಪೋಡು ಅಂಚನೆ ಎಂಚ ಪೂರ ಜಾಬ್ ನೋಡೋದು ಪೂರ ನೆಕ್ಸ್ಟ್ ವೀಡಿಯೋ ಪಂಡ್ರೆ